ಹಾಯ್ ಎವ್ರಿವನ್, ವೆಲ್ಕಮ್ ಟು ಶ್ವೇ ಕ್ರಿಯೇಟಿವಿಟಿ. ನಮ್ಮ ಇನ್ನಿತ ಸ್ಪೆಷಲ್ ರೆಸಿಪಿ ಕರಾವಳಿ ಸ್ಪೆಷಲ್ ಕ್ರ್ಯಾಬ್ ಗೀ ರೋಸ್ಟ್. ನೀನು ಎಂಚ ಮಲ್ಪುನಂದು ತೂಕ ಪೋಯ್ ಒಂದು ಮಸಾಲೆ ಪೇಸ್ಟ್ ಮಂತೊಂಡ್ರೆ ಬೋಡೈನ ಇಂಗ್ರೀಡಿಯೆಂಟ್ಸ್ ಒಂಜಿ ಆಜಿ ಕೆಂಪು ಮುಂಚಿ ಎಲ್ಯ ಪಂದಾಂಡ ಎಡ್ಮದೆ ತೊನ್ಲೆ ಐನರಿ ಬೆಳ್ಳುಳ್ಳಿ ಒಂಜಿ ಎಲ್ಯ ಸ್ಪೂನ್ ಎಡ್ಡೆ ಮುಂಚಿ 1/4 ಸ್ಪೂನ್ ದತ್ತು ಮೆಂತೆ 1 ಸ್ಪೂನ್ ಜೀರಿಗೆ 2 ಸ್ಪೂನು ಕೊತ್ತಂಬರಿ ಬೊಕ ಒಂಜಿ ಎಲ್ಯ ಪುಳಿನ ನೀರಿಟ್ಟು ನನೆತ್ತಿ ಒನ್ಲೆ ಒಂದು ಒಗ್ಗರಣೆಗೆ ಬೋಡೈನ ಇಂಗ್ರೀಡಿಯೆಂಟ್ಸ್ ಒಂತೆ ಬೇಸಪ್ಪು ಒಂಜಿ 4 ಬೆಳ್ಳುಳ್ಳಿನ ಸಣ್ಣ ಮೂರೊಂದೆ ಒಂತೆ ಗೀ ಒಂಜಿ ಮಲ್ಲ ನೀರುಳ್ಳಿ ಒಂದು 4 ಜಂಜಿನ ಪೊರ್ಲು ಮಂತು ಲುಂಬುದು ಕಟ್ ಮಲ್ತದಿ ಒಂದೆ. ಮಸಾಲೆ ಮಲ್ಪುನ ಇಂಗ್ರೀಡಿಯೆಂಟ್ಸ್ ಫಸ್ಟ್ ಫ್ರೈ ಮಂತೊನ್ಗ ಒಂದು ಫ್ರೈ ಆತನ ಸೈಡ್ ದಿವಂಗ ಅವೇನು ಫ್ರೈ ಮಲ್ತಿ ಕೂಡಲೇ ಪೇಸ್ಟ್ ಮಲ್ತ ಮುಂಚಿ ಒಂತೆ ಚಪ್ಪೆ ಆವಡು ಅದ ಮುಟ ನಮ್ಮ ಒಗ್ಗರಣೆ ಕೊರ್ಕ ಸುರುಕು ನಮ್ಮ ಗೀ ಪಾಡ್ಗ ನೆಕ್ಸ್ಟ್ ಒಂಜಿ ಕಪ್ಪುದಾಕ ನೀರುಳ್ಳಿ నేను ಫ್ರೈ ಮಾಡ್ಕೊಂಡ ಮತ್ತೆ ನೆಕ್ ನಮ್ಮ ಸಣ್ಣ 3 ದೀಪಿನ ಬೆಳ್ಳುಳ್ಳಿ ಬೊಕ ಬೇಸೊಪ್ಪು ದೆನ್ ಫ್ರೈ ಮನ್ಪುಗ ಇತ್ತೆ ನೆಕ್ಕೊಂತೆ ಮಂಜಲ್ದ ಪೊಡಿ ಪಾಡ್ಗ ನೆಕ್ಕಿತ ಜಂಜಿ ಪಾಡ್ದು ಮಿಕ್ಸ್ ಮಂತದು ಒಂತೆ ಉಪ್ಪು ಪಾಡ್ದು ಬೇರೆದೀಕ ಒಂತೆ ಪೊರ್ತು ಬೇಯಡ್ ಅದ ಮುಟ್ಟ ನಮ್ಮ ಒಂದೇನು ಪೇಸ್ಟ್ ಮನ್ಪುಗ ಯಾನ್ ನೆಕ್ಕಿ ಪುಳಿತ ಪೇಸ್ಟ್ನೆಲ್ಲ ಪಾಡೊಂದೆ ಮಸಾಲೆ ರೆಡಿ ಆತಂಡು ನೆನಿತೆ ಪಾಡ್ಗ ಇತ್ತೆ ನೆಕ್ಕೆ ನೀರು ಪಾಡ್ದು ಆ ನೀರೆಲ್ಲ ಪಾಡೊಂಗ ಉಪ್ಪು ಕಮ್ಮಿ ಇತ್ತು ಅಂತ ಪಾಡೊಂದೆ ಒಂತೆ ಪೊರ್ತು ಬೇಡೊಂದು ಒಂದು ಗೀ ರೋಸ್ಟ್ದ ಮಸಾಲೆ ಸರಿ ಬೇಯೋಡು ಏತ್ ಜಾಸ್ತಿ ಡ್ರೈ ಆ್ಯಂಡ್ ಏತ್ ಜಾಸ್ತಿ ಬೇಯಿಂದ ಆತ ಟೇಸ್ಟ್ ಜಾಸ್ತಿ ಆಯ್ತಾ. ಪಜ್ಜಿ ಸ್ಮೆಲ್ ಪೂರ ಪೋದು ಲಾಯ್ಕ್ ಬೇಯ್ತು ಈ ಕಲರ್ ಇತ್ತಿನ ಡಾರ್ಕ್ ಮೆರೂನ್ ಕಲರ್ ಆಪು. ನಿಕಲಿ ಗೀ ಪಂಡ ಇಷ್ಟ ಇತ್ತನ್ ಪಂದಂಗ ನಿಕಲ್ ಕೂಡಲ ಗೀ ಮಿಕ್ಸ್ ಮನ್ಪೊಲಿ ನನ್ನೆಲ್ಲ ಪಾಡೋಲಿ ಗೀ ನೀನು ಕುಡಂಜಿ ನಮ್ಮನೆ ಎಲ್ಲ ಮನ್ಪೊಲಿ ಮಸಾಲೆ ನಿಕಲ್ ಪೇಸ್ಟ್ ಮಂತಿ ಬೊಕ್ಕ ಗೀಟು ಕೊರ್ಲು ಮಂತು ಮಸಾಲೆನ ಫ್ರೈ ಮಂತು ಬೊಕ್ಕ ಎಂಕಲ್ ಒಗ್ಗರಣೆ ಕೊರ್ದು ಮಿಕ್ಸ್ ಮಂದಿನ ಜೆಂಜಿನ್ಲ ಆಯ್ಕೆ ಮಿಕ್ಸ್ ಮನ್ಪೊಲಿ. ಗೀ ರೋಸ್ಟ್ ಡ್ರೈ ಆತಂಡು ಇತ್ತೆ ಒಂದು ರೆಡಿ ಆಂಡ್ ಎಂಚ ಆತಂಡು ನಮ್ಮ ಇನ್ನಿತ ಕ್ರ್ಯಾಬ್ ಗೀ ರೋಸ್ಟ್ ರೆಸಿಪಿ ನಿಕಲ್ಲ ಟ್ರೈ ಮನ್ಪುಲೆ. ನನಾತ ರೆಸಿಪಿದ ವೀಡಿಯೋಸ್ಗೆ ಈ ಅನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ಆಟೋಮೆಟಿಕ್ ನೋಟಿಫಿಕೇಶನ್ ಬರ್ರೆ ಬೆಲ್ ಐಕನ್ನು ಪ್ರೆಸ್ ಮನ್ಪುಲೆ. ಥ್ಯಾಂಕ್ ಯು.